ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲಾರ್ ಮಾತೆರ್ಲ? ನಿಕುಲು ತೂವೊಂದುಲ್ಲೆರ್ ಭಾಗೀರಥಿ ಕನ್ನಡ ವ್ಲಾಗ್ಸ್. ಫ್ರೆಂಡ್ಸ್, ಎಂಕುಲು ಬೊಲ್ಪು ಪಿದಾಡ್ದ. ಬೊಲ್ಪು ಪಂಡ 6 ಗಂಟೆ 7 ಗಂಟೆ ಅತ್ತು. ಇಂದು ಬೊಲ್ಪು ಪಂಡ ಒಂಜಿ 3 ಗಂಟೆದ ಪೊರ್ತು. 3 ಗಂಟೆದ ಪೊರ್ತುಗು ಎಂಕುಲು ಇತ್ತೆ ಪೋವೊಂದುಲ್ಲ. ಬರ್ಸ ಪಂಡ ಮಾರಿ ಕುಟ್ಟುದು ಬರ್ಸ ಬರೊಂದುಂಡು. ಎಂಕುಲು ಕಣ್ಣೂರು ಸೈಡ್ಗ್ ಪೋವೊಂದುಲ್ಲ. ಕಣ್ಣೂರು ಸೈಡ್ಗ್ ದಾಯಿಗಪ್ಪ ಅಂದ್ ಕೆರೆಪರ್. ಕಣ್ಣೂರು ಸೈಡ್ ದಾಯಿಗ್ ಪೋವೊಂದುಲ್ಲ ಪನ್ನಗ ಎಂಕುಲು ಏರ್ಪೋರ್ಟ್ಗ್ ಪೋವೊಂದುಲ್ಲ. ಎನ್ನ ಮೈತ್ನೆ ದುಬೈಗ್ ಪೋವೊಂದುಲ್ಲೆರ್. ಐಕೋಸ್ಕರ ಈ ಸಲ ಅರೆಗ್ ಏರ್ಪೋರ್ಟ್ ತಿಕ್ಕಿನೆ ಕಣ್ಣೂರು ಭಾಗ. ಅಂಚ ಆ ಸೈಡಿಗೆ ಎಂಕುಲು ಫಸ್ಟ್ ಟೈಮ್ ಪೋಪುನೆಡ್ದಾವರ ಎಂಕ್ಲೆ ದಾದನ ಒಂಜಿ ಖುಷಿ. ಲೈಟಿಂಗ್ ಆವದಿಪ್ಪು ಆಂಡ ಬರ್ಸದ ನಡುಟ್ಲ ಐತ ಒಂಜಿ ಖುಷಿಯೇ ಬೇತೆ. ಅಂಚ ಪೋವೊಂದುಲ್ಲ, ಮಸ್ತ್ ಖುಷಿ ಆವೊಂದುಂಡು ದೂರ ಪೋವೊಂದುಲ್ಲ ಅಂದ್. ಆಂಡ ಎನ್ನ ಹಸ್ಬೆಂಡ್ ಬರಿಯರೆ ಮಸ್ತ್ ಆಸೆ ಇತ್ತುಂಡು. ಆಂಡ ಅರೆಗ್ ಬೇಲೆ ಇತ್ತಿನೆಡ್ದಾವರ ಅರೆಗ್ ರಜೆ ಪಾಡಿಯರೆ ಬಂಗ ಆಪುನೆಡ್ದಾವರ ಅಂಚ ಆರ್ ಬತ್ತುಜೆರ್. ಅಂಚ ಎಂಕುಲೆ ಪೋಯ, ಯಾನ್ ಜೋಕುಲು ಪೂರ ಲೆತ್ತಿತ್ತೆರ್ ಅಕ್ಕನಕ್ಲು. ಅಂಚ ಎಂಕುಲು ಪೋನಗ ಒಂಜಿ ವೀಡಿಯೋ ಮಂತೊಂದು ಪೋಯಿಂದ್ ವೀಡಿಯೋ ಮಂತೊಂದು ಪೋವೊಂದುಲ್ಲೆ. ಎಂಕುಲು ಎತ್ತರ ಆನಗ ಮಸ್ತ್ ಬೊಲ್ಪುಲಾದ್ ಪೋಂಡು. ಇತ್ತೆ ಬೇಗ ಬೊಲ್ಪುನ ಬೊಲ್ಪು ಆಪುನೆಡ್ದಾರ ಆ ಪಚ್ಚೆ ಪಚ್ಚೆ ಕಂಡೊಡು ಇತ್ತಿನ ಅಂದ್ ಇಂಚಿನ ನೇಜಿ ಪನ್ಪೆರ್. ಅವು ಪೂರ ತೂವರೆ ದಾಯ್ತನೋ ಒಂಜಿ ಖುಷಿ. ಪಂಡ ಯಾನ್ ಒಂಜಿ ಕಂಡ ಇತ್ತುದು ಅಲ್ಪ ಇತ್ತುದು ಬತ್ತಿನಾಲ್ ಯಾನ್. ಅಂಚ ಎಂಕ್ ಅಂಚ ಪೂರ ನೆಟೆ ಎಣ್ಣೆ ಇಲ್ಲಡ್ ಮುಲ್ಪ ಅವು ಪೂರ ದಾಲ ಇಜ್ಜಿ. ಅಂಚ ಎಂಕ್ ದಾದನ ತೂಡ ಒಂಜಿ ಖುಷಿ. ಅಂಚನೆ ಎಂಕುಲು ಇತ್ತೆ ಏರ್ಪೋರ್ಟುದ ಸೈಡ್ಗ್ ಎತ್ತೊಂದು ಬತ್ತ ತೂಲೆ ಇಂದು ಅಲ್ಪ ಪೋಪುನ ಎಂಟ್ರೆನ್ಸ್. ಅಂಚ ಐರ್ದ್ ಬೊಕ್ಕ ಇತ್ತೆ ಉಲಾಯಿ ಪೂರ ಈ ರೀತಿಡ್ ಉಂಡು. ಸುಮಾರು ಒಂಜಿ ಗಾರ್ಡನ್ ದ ಲೆಕ್ಕ ಪೂರ ಮಂತುದೆರ್. ಮಸ್ತ್ ಖುಷಿ ಆವೊಂದಿತ್ತುಂಡು. ಯಬ್ಬೋ ಪೋನ ಒಂಜಿ ದಾದನ ಒಂಜಿ ಖುಷಿ. ಇತ್ತೆ ಯಾನ್ ಎಡಿಟ್ ಮಂತುದು ವಾಯ್ಸ್ ಮುಲ್ಪ ಕೊರೊಂದುಲ್ಲೆ ಅಂದ್ ಪನ್ನಗಲ ಎಂಕುಲು ಇತ್ತೆಲ ಅಲ್ಪ ಪೋವೊಂದುಲ್ಲ ಅಂದ್ ಒಂಜಿ ಪನ್ಪಿನ ಖುಷಿ. ಆತ್ ಒಂಜಿ ಖುಷಿ ಪಂಡ ಒಂಜಿ ಕಡೆಟ್ ಬೇಜಾರ್. ಪಂಡ ಸುಮಾರು ಸಮಯ ಮುಲ್ಪ ಇತ್ತುದು ಮೈತನೆ ಅರೆ ಸಡನ್ ಅರೆನ ಬುಡ್ದು ಬರಿಯರೆ ಮಸ್ತ್ ಬೇಜಾರಾಪುಂಡು. ಪಂಡ ಮಸ್ತ್ ಪಾತೆರೊಂದಿತ್ತಿನ ಜನ ಒಂಜಿ ಪೋಪೆರ್ ಪನ್ನಗ ನಮಕ್ ಏರೆಗ್ಲ ಆತೆ ಒಂಜಿ ಬೇಜಾರ್ ಆಪುನನೆ. ಅಂಚ ಆಂಡಲ ಒಂಜಿ ಈ ಪ್ಲೇಸ್ ಒಂಜಿ ತೂವೊಂದುಲ್ಲ ಅಂದ್ ಒಂಜಿ ತಿಗಡೆ ಒಂಜಿ ಖುಷಿ. ಅಂಚ ಎಂಕ್ಲೆಗ್ ಇಡೆ ಫಸ್ಟ್ ಟೈಮ್ ಬರ್ಪುನೆಡ್ದಾವರ ವಾಮೀಕ್ ಪೋಡು, ಆ ಸೈಡ್ಗ್ ಪೋಡ ಈ ಸೈಡ್ಗ್ ಪೋಡ ಅಂದ್ ಎಂಕ್ಲೆಗ್ ಚೂರು ಕನ್ಫ್ಯೂಸನ್ ಇತ್ತುಂಡು ಮುಲ್ಪ. ಅಂಚ ಅಡೆಗ್ ಇಡೆಗ್ ಅಡೆಗ್ ಇಡೆಗ್ ಪಂಡದು ಬೊಕ್ಕ ಲಾಸ್ಟ್ ಗ್ ಎಂಕುಲು ಎಂಚಲ ಅಡೆಗ್ ಎತ್ಯ. ಅಲ್ಪ ಎತ್ತುದು ಅಲ್ಪ ಓಡೆ ಮಾತ ಪೋಡು ಎಂಚ ಪೋಡು ಅಂದ್ ಪಂಡದು ಅಕ್ಲ ಪೂರ ತೆರಿಯೊಂದು ಐತ ಉಲಾಯಿ ಎಂಚಲ ಎಂಕ್ಲು ಪೊಗ್ಗಿಯ. ಆಂಡ ಎಂಕ್ಲೆಗ್ ಅಲ್ಪ ಉಲಾಯಿ ಮಿತ್ತ್ ಪೋಯಿನೆಡ್ದಕ ಎಂಕ್ಲೆಗ್ ಆರ್ ಪಾತೆರನೆ ತಿಕ್ಕುದಿಜೆರ್ ಚೂರ್ಲ. ಜಸ್ಟ್ ಪಾತೆರ ತಿಕ್ಕುದೆರ್ ಆತೆ. ಐತೊಕ ಆರ್ ಪಾತೆರನೆ ತಿಕ್ಕುಜೆರ್. ದಾಯೆ ಪಂಡ ಅಲ್ಪ ಅಕ್ಲು ಲಗೇಜ್ ಪೂರ ಕೊನೊಪುನಕ್ಲು ಬತ್ತುದು ಅರೆನ್ ಅಲ್ಪರ್ದ್ ಪಕ್ಕ ಲೆತ್ತೊಂದುಲ ಪೋಯೆರ್. ಆಂಡ ಮಂಗಳೂರುಡು ಆಂಡ ಅಂಚ ಅತ್ತ್. ಎಂಕ್ಲೆಗ್ ಸುಮಾರು ಪಾತೆರ ತಿಕ್ಕುದಿತ್ತುಂಡು. ಪಂಡ ಎಂಕ್ಲು ಏಪಲ ಪೋಪುನ ಜಾಗೆ ಆಯಿನೆಡ್ದಾವರ ಇಂದು ಫಸ್ಟ್ ಟೈಮ್ ಮುಲ್ಪ ಎಂಕ್ಲೆಗ್ ದಾಲ ಗೊತ್ತಿಪ್ಪಂದಿನೆಡ್ದ ನೆಟೆ ಅಂಚ ಚೂರು ಒಂಜಿ ಜಸ್ಟ್ ಪಾತೆರೊಂದುಲ್ಲೆರ್ ಆತೆ. ಐರ್ದೊಕ ಆರ್ ಸೀದಾ ಪೋತೆರ್. ಎಂಕ್ಲೆಗ್ ಅಲ್ಪ ತೂವರೆ ಆತ್ ಮಲ್ಲ ತಿಕ್ಕುಜೆರ್. ಇಂಚಿ ತೂಲ ಇಂಚಿ ತೂಲ. ಅಂಚ ಮುಲ ಮುಲ್ಪ ವಿಮಾನ ಪೋಪುನ ಮಾತ ದೂರೊಡು ತೋಜೊಂದುಂಡು ಆತೆ. ಎಂಕ್ಲೆಗ್ ಕೈತಲ್ ಪೂರ ತೋಜೊಂದಿಜ್ಜಿ. ಅಂಚನೆ ಕಾರು ಪೂರ ಏತ್ ಉಂಡು ದೇವೆರೇ ಮುಲ್ಪ. ಎಂಕುಲು ಬೊಕ್ಕ ಸೀದಾ ಬತ್ತ. ದಾಯೆ ಪಂಡ ಅರೆಗ್ ಪೋಯರೆ 9 ದಾನ್ನ ಇಪ್ಪುನೆ ಫ್ಲೈಟ್. ಆತ ಪೊರ್ತು ಎಂಕ್ಲೆಗ್ ಉಂತುನ ಪಂಡ ಆತ್ ಸುಮಾರು ಒಂಜಿ 2 ಗಂಟೆ ಪೊರ್ತು ಎಂಕುಲು ಉಂತೊಡಾಪುಂಡು ಪಂಡದು. ದಾಯೆ ಪಂಡ ಆರ್ಲ ಎಂಕ್ಲೆಗ್ ಪಾತೆರ ತಿಕ್ಕೊಂದಿಜ್ಜಾಂಡ್. ಪಂಡ ಆರ್ ಉಲಾಯಿ ಎತ್ತುನೆಡ್ದಾವರ ಎಂಕುಲು ಸುಮಾರು ಪೊರ್ತು ದಾಯಿಗ್ ಆಪುನೆ ಪಂಡದು ಎಂಕುಲು ಅರೆನ್ ಬುಡ್ದು ಅಲ್ಪರ್ದ್ ಸೀದಾ ಬತ್ತ. ಬತ್ತನಗ ಪಿದಯ್ಡ್ ಒಂತೆ ಪೊರ್ತು ಉಂತುದಿತ್ತ ತಿರ್ತ್ ಬತ್ತುದು. ಅಂಚ ಗಾಡಿಗೋಸ್ಕರ ವೈಟ್ ಮಂತೊಂತ ಆ ಸೈಡ್. ಆತನಗ ಮೈತ್ರನ ಮಗಟ್ಟ ಮೇಡ ಗಗನುಡ ಯಾನ್ ವೀಡಿಯೋಸ್ ಮನ್ಪರೆ ಪಂಡೆ. ಅಂಚ ಆಯೆ ಫುಲ್ ವೀಡಿಯೋ ಎಂಕುಲು ಉಂತುದುನ ತೋಜೊಂದಿಪ್ಪು. ಅಂಚನೆ ರಿಟರ್ನ್ ಬನ್ನಗ ತೂಲೆ ಏತ್ ಶೋಕು ಗದ್ದೆ ತೋಜೊಂದುಂಡತೆ. ಪಚ್ಚೆ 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 ಆದ್ ಅಲ್ಪನೆ ಜತ್ತುದು ಎಂಕ್ ಸೆಲ್ಫಿ ಪೂರ ದೆಪ್ಪುಗ ಅಂದ್ ಆಸೆ ಆವೊಂದಿತ್ತುಂಡು. ಮಸ್ತ್ ಖುಷಿ ಆವೊಂದುಂಡು. ತೂಲೆಗೆ ನಿಕ್ಲೆಗ್ಲ ಏತ್ ಖುಷಿ ಆವತ ಈ ಪ್ಲೇಸ್ ತೂನಗ. ಇಡೆ ಒರ ಕುಡ ಕುಡ ಪೋಯಿಂದ್ ಆಪುಜ ಆತ್ ಶೋಕುದ ಪ್ಲೇಸ್. ಓಕೆ ಅಂಚನೆ ನಿಕ್ಲು ತೂವೊಂದು ಪೋಲೆ. ಮುಲ್ಪ ಜೋರು ಬರ್ಸ ಬತ್ತುದು ಫುಲ್ಲ್ ಜರಿತಿನೈಕ್ ಈ ರೀತಿ ಮಂತುದೆರ್ ಮಸ್ತ್ ಫೀಲ್ ಆಪುಂಡು ನೆನ್ ಪೂರ ತೂದಾನಗ ದಾಯ್ತ ಮಲ್ಲ ಮಲ್ಲ ಬಿಲ್ಡಿಂಗ್ ದ ಎದುರುಗು ಇಂಚ ಬರೆ ಪೂರ ಜರಿದ್ಂಡ್ ಪನ್ನಗ ದಾದನ ಒಂಜಿ ಫೀಲ್ ಆಪುಂಡು ಎಂಕ್ಲೆಗ್ ತೂವನಗ ಆಂಡ ದೇವೆರ್ನ ಒಂಜಿ ದಾಯ್ತಂದ್ ಗೊತ್ತಾಪುಜಿ ಒಂಜೊಂಜಿ ತಿಕ್ಡ್ ಒಂಜೊಂಜಿ ರೀತಿಡ್ ಪೋಪುಲೆಕ ಮನ್ಪುವೆರ್ ದೇವೆರ್. ಒಂಜಿ ಸೈಡ್ ಡ್ ಒಂಜಿ ತಿಕ್ಡ್ ಪೋಂಡ ಬೊಕೊಂಜಿ ಸೈಡ್ ಬೊಕೊಂಜಿ ಸೈಡ್ ಏತೋ ಜನ ಸೈತೆರ್ ಏತೋ ಜನ ದಾದ ಮಾತ ಆಂಡ್ ಮಸ್ತ್ ಫೀಲ್ ಆಪುಂಡು ಕೆಲವು ತೂದಾನಗ. ಮುಲ್ಪಲ ತೋಜೊಂದಿಪ್ಪು ನಿಕ್ಲೆಗ್ ತೂಲೆ ಫುಲ್ಲ್ ಜರಿದ್ ಪೋತುಂಡು ಅಂಚಿ ಸೈಡ್ ಉಂದು ಫುಲ್ಲ್ ಪೇಪರ್ ಡ್ ಪೂರ ಬತ್ತಿತ್ತುಂಡು ನೆಟೆ ಫುಲ್ಲ್ ಪ್ಲೇಸ್ ಇಂಚ ಪೋಯಿನ ಪೂರ ಅಂಚ ತೂಲೆ ನೀರ್ಲ ಅಂಚನೆ ವಾ ರಬಸಡ್ ನೀರ್ ಪೂರ ಬರ್ಪುಂಡು ಪನಿಯರೆ ಸಾದ್ಯ ಇಜ್ಜಿ. ಓಕೆ ಫ್ರೆಂಡ್ಸ್ ಯಾನ್ ಈ ವಿಡಿಯೋನು ಇಡೆಗೆ ಎಂಡ್ ಮನ್ಪುವೆ ನನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವ ಅಡೆ ಮುಟ ಬೈ ಬೈ.